ತುಳುವಪ್ಪೆ ಜೋಕ್ಲೆಗ್ ಮಾತೆರೆಗ್ಲ ಸೊಲ್ಮೆಲು. ಇನಿ ಐತಾರದ ಅಜ್ಜಿ ಕತೆನ್ ಸುರು ಮಲ್ಪುಗ. ಇನಿತ ಕತೆ ಖತರ್ನಾಕ್ ಕಾಟುಕುಲೆ. ಈ ಕತೆ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಪೋರ್ಟ್ ಮಲ್ಪುಲೆ. ಸೊಲ್ಮೆಲು. ಪೊರ್ತು 12 ಗಂಟೆ ರಾತ್ರಿ ಆಂಡ್. ತಿಂಗೊಲ್ದ ಬೊಲ್ಪುಗು ಮರಕ್ಕುಲು ರಕ್ಕಸೆರ್ಲೆಕ್ಕ ತೋಜೊಂದುಲ್ಲ. ಕೋರಿದ ಕಟ್ಟಗ್ ಪೋಯಿನ ಸಂಕಪ್ಪೆ ಕೈಟೊಂಜಿ ತಂಗಿಸಿದ ಚೀಲ, ಚೀಲೊಡು ರಡ್ಡ್ ಮಲ್ಲ ಒಟ್ಟೆ ಕೋರಿಲೆನ್ ನೇಲಾವೊಂದು ತಾರಿದಡ್ಕದ ಕಾಡ್ ಸಾದಿಡ್ ಒರಿಯೆನೆ ಪೋವೊಂದುಲ್ಲೆ. ಈ ತಾರಿದಡ್ಕದ ತಾದಿಡ್ ಪಗೆಲ್ದ ಪೊರ್ತುಗುಲ ಜನ ಪೋವರೆ ಪೋಡ್ಯೊನುವೆರ್. ಕಾರಣ ಅಲ್ಪ ಏತೋ ಜನ ಬಾಯಿಗ್ ನೀರಿಜ್ಜಂದೆ ಸೈತಿನ ಜಾಗೆ. ಕುಲೆ ಪೀಡೆ ಪಿಶಾಚಿಂದ್ ಬಾಸೆ ಇಜ್ಜಂದೆ ನಟ್ಟ ಪಗೆಲ್ಡ್ಲ ಅವು ಓಂಗೊಂದು ಬಲಿ ಬರ್ಪೊ. ಸಂಕಪ್ಪೆ ಒಂತೆ ಪರ್ನ ಅಮಲ್ದ ಪೋರ್ಸುಡು ಒರಿಯೇ ನಡತೊಂದು ಪೋವೊಂದುಲ್ಲೆ. ಪೋವಂದೆ ನಿಮುರ್ತಿಲಜ್ಜಿ. ಕಾಡ್ ಸಾದಿ ಎತ್ತುನಗ ಮಿತ್ತ ಪುಡೆಡ್ದ್ ಅಜನೆ ಪೂರ ಸುರು ಆಂಡ್. ಬರಬರ ಶಬ್ದ ಕೇನರೆ ಸುರು ಆಂಡ್. ಕೈಟಿತ್ತಿನ ಕೋರಿನ್ ಏರೋ ಒಯ್ತಿಲೆಕ ಆಂಡ್. ಸಂಕಪ್ಪೆ ಅಪಗನೆ ಸುತ್ತಿದಿನ ಲುಂಗಿನ್ ಬಿಚ್ಚಾದ್ ಮಲ್ಲ ಮುಂಡಾಸ್ ಕಟೊಂಡೆ. ಬಾಯಿಗ್ ಬತ್ತಿನ ಪದೊನು ಪದ್ಯೊನು ಕೀರೆಲು ಸೊರಟು ಪನ್ಯರ ಸುರು ಮಲ್ತೆ. ಆಯನ ಕೀರೆಲು ಸೊರಕ್ಕೇ ಪೀಡೆಲು ಮೂಜಿ ಮೈಲು ದೂರ ಬಲಿಪೊಡು ಅಂಚಿನ ಸೊರ. ದುಂಬು ದುಂಬು ಪೋನಗ ಒಂಜಿ ಮರಡ್ದ್ ದಾದನೋ ಲಾಗಿದ್ ಆಯನ ಪುಗೆಲ್ ಬೂರುಂಡು. ತಿಂಗೊಲ್ದ ಬೊಲ್ಪುಗು ದಾದ ಪುಗೆಲ್ ಬೂರಿನೆಂದ್ ತೂಪೆ. ತೂನಗ ಕಪ್ಪುದ ಉದ್ದದ ಆಕೃತಿ ಆಯನ ಪುಗೆಲ್ಡ್ ಉಂಡು. ಅವೆನ್ ತೂದು ಪಟಿಕೆ ಪೋಯಿನವೇ ಗೊತ್ತಾಯಿಜಿ. ಕೋಮಣದ ಮುನ್ನಿಡ್ ಬೆಗರಿನ ಮೋನೆನ್ ಒರೆಸೊಂದು ಗಟ್ಟಿ ಸೊರೊಟ್ಟು ಕೇನುವೆ ಏರ್ ಈ ಪನ್ ಪಂದ್. ಅಪಗ ಸಂಕಪ್ಪನ ಪುಗೆಲ್ಡಿತ್ತಿನ ಕಪ್ಪುದ ಆಕೃತಿ ಪನ್ಪುಂಡು, ಉಂದು ಯಾನತ್ತಿ ಗುರುವಪ್ಪನ ಮಗೆ ಐತ್ತಪ್ಪಿ. ಆಣೇವಿ ಬಲ್ಲ್ ದೆತೊಂದು ಸೈತಿನಿ ನೆನಪಿಜ್ಜ ಈರೆಗ್ ಪನ್ನಗ ಸಂಕಪ್ಪೆ ಪೊಡಿ ಧೈರ್ಯೊಡು ಅವೆನೇ ತೂದು ಈ ಗುರುವಪ್ಪನ ಮಗೆ ಮಗೇನಾ ಕುಲೆಕ್ಕುಲು ಬೊಲ್ದು ಉಪ್ಪುನೆ ಈ ದಾನೆ ಕಪ್ಪಾತಿನಿ ಅಂದ್ ಕೇನ್ನಗ ಪುಗೆಲಡಿತ್ತಿನ ಕುಲೆ ಸಂಕಪ್ಪನ ಬೊಕ್ಕೊಂಜಿ ಪುಗೆಲ್ ಲಾಗಿದ್ ಪನ್ಪುಂಡು. ಅವು ದಾದ ಗೊತ್ತುಂಡೆ ಸಂಕಪ್ಪಣ್ಣ, ಯಾನ್ ಆನಿ ಬಲ್ಲ್ ದೆತೊಂದು ಸೈತಿನಾನಿ ಅಮಾಸೆ ಅಂಚ ಯಾನ್ ಕಪ್ಪು ಆಯೆ. ಪುಣ್ಣಮೆಡ್ ಓಲ ಸೈಪೆ ಪೇರ್ದ ಲೆಕ್ಕ ಇತ್ತುದುವೆ. ಓಡೆ ಮುಟ್ಟ ಎನ್ನ ಸೋಲು ತೂಲೆಗೆಂದ್ ಪನ್ಪುಂಡು. ಯಾನಿತ್ತೆ ಈರ್ನ ಪುಗೆಲ್ಡ್ ಕುಲ್ಲರೆ ಕಾರಣ ಉಂಡು. ಏತಾಂಡಲ ಎನ್ನ ಅಮ್ಮೆರೆನ ದೋಸ್ತಿ ಅತ್ತಾ. ಈರ್ ಒರಿಯೆ ಮೂಲೆ ಪೋಪುನ ಸರಿಯತ್ತಂದ್ ಈರ್ನ ಒಟ್ಟುಗು ಯಾನ್ಲಾ ಪಾತೆರೊಂದು ಬರ್ಪೆಂದ್ ಬತ್ತಿನೆ ಪನ್ನಗ ಸಂಕಪ್ಪಗ್ ಚೂರು ಧೈರ್ಯ ಬತ್ತ್ಂಡ್. ಉಂದು ಸೈತಿನ ಐತ್ತಪ್ಪಿ. ಎನ್ನ ದೋಸ್ತಿನ ಮಗೆ. ಎಂಕ್ ದಾಲ ತೊಂದರೆ ಕೊರಯೆಂದ್ ಎನ್ನಿದ್ ಐತ್ತಪ್ಪನ ಕುಲೆನ್ ಪುಗೆಲ್ ಪಾಡೊಂದು ದುಂಬು ಪಜ್ಜೆ ಪಾಡುವೆ. ಸಂಕಪ್ಪೆ ಮನಿಪಂದೆ ನಡಪುನಗ ಕುಲೆ ಆಯಡ ಪನ್ಪುಂಡು, ಸಂಕಪ್ಪಣ್ಣ ಇರೆಡ ಕೆಲವು ಪ್ರಶ್ನೆಲೆನ್ ಕೇನುವೆ ಇರ್ ಸರಿ ಉತ್ತರ ಪನೊಡು. ಓಲ ಉತ್ತರ ತಪ್ಪಾಂಡ ಈರ್ನ ಒಟ್ಟೆ ಕೋರಿದ ಮುಟ್ಟೆನ್ ಅಗಿವೆ ಅಂದ್ ಪನ್ಪುಂಡು. ಸಂಕಪ್ಪೆ ಒಟ್ಟೆ ಕೋರಿನ ಮುಟ್ಟೆನ ಜಾಗ್ರತೆ ಕೈಕ್ ಕಾಯೆರ್ದ್ ಆನಿ ಹಾಕುವೆ ಗೊತ್ತಾಂಡ? ಪ್ರಶ್ನೆ ಪನ್ ಪಂದ್ ಪನ್ಪೆ. ಕುಲೆ ಸಂಕಪ್ಪನ ತರೆನ್ ಪೂಜೋಂದು ಕೇನುಂಡು. ಅತ್ ಸಂಕಪ್ಪಣ್ಣ ಈರ್ ಕುಲೆ ಉಂಡುಂದು ನಂಬುವರೆ? ಸಂಕಪ್ಪನ ಕೋಪ ನೆತ್ತಿಗೇರುಂಡು. ಕುಲೆನ್ ಬೀಜಿದ್ ದಕ್ಕುಗ ಅಂದ್ ತೋಜಿಂಡ್. ಕೋಪೊಡು ಪನ್ಪಿ ಕುಲೆ ಇಜ್ಜಂದೆ ಬೊಕ ಈ ಏರ್ ದೇವೇಂದ್ರೇನ ವಾ ಬಾಸೆ ಇಜ್ಜಂದೆ ಕೇನುವಯ ಪನ್ನಗ ಕುಲೆ ಪನ್ಪುಂಡು ಕುಲೆ ಉಂಡುಂದೀಕ ಆ ಕುಲೆಕ್ ಇಲ್ಲದಕ್ಲೆನ ಗುರ್ತ ಉಪ್ಪುಂಡಾ ಕುಡ ಸಂಕಪ್ಪಗ್ ಏರುಂಡು ಓ ಮುಜು ಮುಸುಂಟುದ ಕಾಟು ಕುಲೆ ಈಯೆತ್ತ ಇತ್ತೆ ಇತ್ತೆ ನಿನ್ನ ಅಮ್ಮನ ಪುದರ್ ಪಂಡಿನಿ ಅವು ಗೊತ್ತಿಜ್ಜಂದೆನಾ. ಅಂದತ ಯಾನೇ ಪಂಡೆತ ಸಯ್ಯಡ್ ಅವು ಅಪಗ ಕುಲೆ ತನ್ನ ಕುಟುಂಬೊನು ಬುಡ್ದು ದೂರಗುಲ ಪೋಪುಜತ್ತಿ ಪಂದ್ ಕುಲೆ ಕೇನುಂಡು. ಅಪಗ ಸಂಕಪ್ಪೆ ಪನ್ಪಿ ಸೈತಿನಾಯನ ಕುಲೆ ಆಯನ ಕುಟುಂಬೊಡೇ ಉಪ್ಪುಂಡು. ಎನ್ನ ಮಾಮಿನ ಕುಲೆ ನಾಲ್ ದಿನಕ್ಕೊರ ಎನ್ನ ಬುಡೆದಿನ ಮೈಟ್ ಬರೊಂದುಪ್ಪುಂಡು ಬೊಕ್ಕ ನನ ಬೇತೆ ಉಂಡಾ ಪಂದ್ ಪನ್ಪಿ. ಅವು ಸರಿ ಕುಲೆ ಅಂಚ ಬರ್ಪುನಡ ಖಾಲಿ ಕೈಟ್ ದಾಯೆ ಬರ್ಪುನತಿ ಒಂತೆ ಕೋರಿ ಮೀನ್ ಪತೊಂದು ಬರ್ಯೆರೆ ಆಪುಜ ಏತಾಂಡಲ ಕುಟುಂಬದ ಕುಟುಂಬ ಅತ್ತ ಪನ್ನಗ ಸಂಕಪ್ಪಿ ಕುಲೆ ಕೋರಿ ಮೀನ್ ಕನವರೆ ಐಟ ಮುಕ್ಕಾಲು ಬೋಡತ್ತ ಧರ್ಮೊಗು ದಾನೆ ಅಂಗಡಿದಾಯೆ ಕೊರ್ಪೆನ ಎಬೇ ಈರೊಂಜಿ ವಾ ನರಮಾನಿ ಮಾರ್ರೆ ಎಂಕ್ಲು ಕುಲೆಕ್ಕುಲು ಓಲೇ ಪೋಪಿನವಲ ಏರೆಗ್ಲ ತೋಜ್ಜೊ ಎಂಕ್ಲು ಕೋರಿ ಮೀನ್ ದೆತ್ತುನ್ಲ ಏರೆಗ್ಲ ಗೊತ್ತಾಪುಜಿ ಉಂದು ಕುಲೆ ಪನ್ಪುಂಡು. ಕೋಡೆ ಎನ್ನ ಅಮ್ಮೆರೆಗ್ ಯಾನೇ ಕಲಿ ಕೊನೊದು ಕೊನೊದು ಜಗಲಿಡ್ ದೀತೆ ಕಲಿತ್ತಾರೆಗುಂಡತಿ ಗೊತ್ತೇ ಆತಿಜಿ ಮುರಣಿ ಎನ್ನ ಅಮ್ಮ ಅರಿಕನವರೆ ದುಡ್ಡಿಜ್ಜಿ ದಾನೆ ಮಲ್ಪುನೆಂದು ಮಂಡೆ ಬೆಚ್ಚಡ್ ಕುಲ್ದಿತ್ತೆರ್. ಯಾನ್ ಸೀದಾ ಬ್ಯಾಂಕ್ ಪೋದು ರಡ್ಡ್ ಕಟ್ಟ್ ದುಡ್ಡು ಕನತುದು ಅಮ್ಮಗ್ ತೋಜುನಲ್ಪ ದೀಯೆ. ಬ್ಯಾಂಕ್ ದಕ್ಲೆಗ್ ಯಾನ್ ಕಾಸ್ ದೆಪ್ಪುನ ಚೂರಾಂಡಲ ತೋಜಿದಿಜಿಂದ್ ಪನ್ನಗ ಸಂಕಪ್ಪೆ ಅಪಗಾಂಡ ಈ ಪರೋಪಕಾರಿ ಕುಲೆ ಅತ್ತ ಎಡ್ಡೆ ಬಂಗಾರ ಕುಲೆ ಇಂದಯಾ ಎಲ್ಲೆ ಎಂಕ್ಲ ರಡ್ಡ್ ಕಟ್ಟ್ ಕಾಸ್ ಕನತ್ ಕೊರು. ಇನಿ ಕೋರಿದ ಕಟ್ಟಡ್ ಇತ್ತಿನ ಕಾಸುಲ ಪೋಂಡು ಪನ್ಪೆ. ಓಹೋ ಇತ್ತೆ ಈರೆಗ್ಲ ಗೊತ್ತಾಂಡತ್ತಿ ಎಂಕ್ಲು ಏರೆಗ್ಲ ಉಪದ್ರ ಮಲ್ಪುಜಂದ್ ಅವು ಜೀವೊಡು ಇತ್ತಿನ ನಿಕ್ಲು ಎಂಕ್ಲೆ ಬಗ್ಗೆ ಅಪಪ್ರಚಾರ ಮಲ್ಪುನು ಕುಲೆ ಕಿನ್ಕುಂಡು ಪರಂಕುಂಡು ಎಂಕ್ಲೆ ಸಂಸಾರದ ಮಿತ್ತ ಪ್ರೀತಿಡ್ ಏರೆನಾಂಡಲ ಸರ್ರೋಡು ಎಂಕ್ಲು ಪತೊನುವ ಆತ್ ಮೋಕೆ ಇತ್ತಿನ ಎಂಕ್ಲೆಗ್ ಇಲ್ಲದಕ್ಲೆಗ್ ಉಪಕಾರ ಮಲ್ಪೆರೆ ಸನ್ನಿಯ ಕುಲೆ ಆಯಿ ಕೂಡ್ಲೆ ಉಪದ್ರ ಮಲ್ಪೆರೆ ಮಾತ್ರ ಗೊತ್ತಿಪ್ಪುನ ಅತ್ತ್ ಉಪಕಾರಲ ಗೊತ್ತು ಬೋಡು ಅತೆ ಸಂಕಪಣ್ಣ ಅಂದ್ ಕುಲೆ ಪನ್ಪುಂಡು. ಅಂದ್ ಮಾರಾಯ ಈ ಒಂಜಿ ಮರ ಕಟ್ಟುದು ಎಡ್ಡೆ ಮಲ್ ಕೆಲಸ ಮಲ್ಪುವಂದ್ ಮಾತೆರ್ಲ ಅಂಚನೆನ ಪಂದ್ ಪಜ್ಜೆ ದುಂಬು ದೀನಗ ಎದುರುಡು ಬಾರೀ ಮಲ್ಲ ರಣ ಮಲ್ಲ ಮರತ ಗೆಲ್ಲುನು ಪೊಲ್ತುದು ಕೂಲಿನ ಉಜ್ಜೊಂದು ಎದುರು ಬರೊಂದುಂಡು. ಅವೆನ್ ತೂದು ಸಂಕಪ್ಪನ ಗರ್ಭೊಡು ಚಲಿ ಕುಲ್ಲುಂಡು. ಅಲ್ಪನೆ ಉಂತಿ ಆಯೆ ಉಂತಿನೆನ್ ತೂದು ಕುಲೆ ಪನ್ಪುಂಡು ದಾದ ಸಂಕಪ್ಪಣ್ಣ ಅವು ಕೂಪುದ ಬಾಬು ಅತ್ತೆ ಆನಿ ಕೆರೆಕ್ಕ್ ಬೂರ್ದು ಸೈತಿನೆ ಆಯೆನೆ ನಾಲ್ ದಿನ ನೀರ್ಡ್ ಬಾತಿನೆಡ್ ರಣೊ ಅತ್ತೆ ಆಂಡಲ ಕೂಪುದ ನೆನಪುಗು ಮರ ಪೊಲಿಪುನೆನ್ ಉಂತದಿಜಿ ತೂಲೆ ಆಯನ ಕೈಟ್ ಮರತ ಗೆಲ್ಲ್ ಪಂದ್ ತೋಜಾವುಂಡು ಕುಲೆ. ಎದುರುದ ರಣಕ್ಕು ಕೋರಿದ ಪರಿಮಳ ಬರ್ಪುಂಡು. ಎದುರು ಉಂತಿದಿನ ಸಂಕಪ್ಪನ ಕೈಕ್ ತೂಪುಂಡು. ಸಂಕಪ್ಪೆ ತೂವೊಂದಿತ್ತಿಲೆಕೊನೆ ರಣ ಮಲ್ ಮಲ್ಲ ಇತ್ತಿನವು ಇಲ್ಲೆ ಆವೊಂದು ಬತ್ತುಂಡು. ಬತ್ತ್ ಬತ್ತುದು ಸಂಕಪ್ಪನ ಎದುರು ಉಂತುದು ಒಟ್ಟೆ ಕೋರಿಗ್ ಕೈ ಪಾಡ್ನಗ ಸಂಕಪ್ಪನ ಪುಗೆಲ್ಡಿತ್ತಿ ಕೂಲೆ ಗಟ್ಟಿಡೆ ಪನ್ಪುಂಡು. ಸಂಕಪ್ಪಣ್ಣ ಉಂಬ್ಯೆ ಆನಿ ಕೂಪುಗು ಪೋನಗ ಈರೆಡ ಸಾಲ ದೆತೊಂದು ಪೋದಿತ್ತಿ. ಅವೆನ್ ವಾಪಸ್ ಕೊರಂದೆ ಕೆರೆಕ್ ಬೂರ್ದು ಸೈತೆ. ಇತ್ತೆ ಎದುರು ಉಲ್ಲೆತ್ತ ಕೇನ್ಲೆ ಆಯಡ ಪನ್ನಗ ಸಂಕಪ್ಪೆ ಸೊಂಟೊಡಿತ್ತಿನ ಕೋರಿದ ಬಾಲ್ನ್ ರಣೊಕ್ಕು ತೋಜದ್, ಅಂದಂಬೆ ಬಾಬು ಆನಿ ಸಾಲ ದೆತೊಂದು ಬೈಲ್ತತ್ತ ಮರ್ಯಾದಿಡ್ ಕೊರು ಇತ್ತೆ ಕೊರು. ಅತ್ತನ ಕೋರಿದ ಬಾಲ್ಡ್ ನಿನ್ನ ಗೋಳೆ ಕಣ್ಣನ್ ಕುಟ್ಟುದು ಒಟ್ಟೆ ಮಲ್ಪೆ. ಓಡೆ ಕೈ ಕಣಪ್ಪ ಕೋರಿ ಮುಟ್ಯನ ಜಾಗ್ರತೆ ಎನ್ನ ದುಡ್ಡು ಕೊರು ಅತ್ತಂಡ ಕುತ್ತು ಎಂದು ಬಾಲು ತೋಜನಗ ರಣ ಪಿರ ಪಿರ ಜಾರ್ದ್ ತೀರ್ಥ ಗುಂಡಿಗೆ ಲಾಗಿದ ಬಲಿಪುಂಡು. ತುಲೆ ಸಂಕಪ್ಪಣ್ಣ ಆಯೆ ಬಲಿಪುಂಡು ತುಲೆ. ಈರ್ನೊಂಜಿ ಗುರ್ತನೇ ಇಜ್ಜಂದಿ ಲೆಕ್ಕ ಒಂಜಿ ಪಾತೆರೆ ಆಂಡಲ ಪಾತೆರಿಯನಾಯೆ ರಣ ಆಯಿ ಕೂಡ್ಲೆ ರಡ್ಡ್ ಕೊಂಬುಂಡಾಯಗ್ ಗತ್ತುಡು ಸೈಪೆ ಪೋಯಿನ ದುಂಬು ಪನ್ನಗ ಸಂಕಪ್ಪೆ ಪಿದಾಡುವೆ. ತಿರ್ತ್ ಬಲಿತಿನ ರಣ ದೂರೊಡ್ದು ಕುಲೆಟ್ಟ ಪನ್ಪುಂಡು ಒಯ್ಕ್ಲಾ ಈ ಬೊಕ್ಕ ತಿಕ್ಕ್ಲಂದ್. ಸಂಕಪ್ಪೆ ಪೋದು ಪೋದು ಎಂಚಾಂಡಲ ಇಲ್ಲದ ಕೈತಲ್ ಎತ್ತಿ. ಆ ಪೊರ್ತು ಆಯನ ಪುಗ್ಗೆಲೆಡ್ ಇತ್ತಿನ ಕುಲೆ ರಾದ್ ಮಿತ್ತ್ ಸುತ್ತು ಬರೊಂದು ಪನ್ಪುಂಡು. ಸಂಕಪ್ಪಣ್ಣ ನಾನ ಯಾನ್ ಅಂಚಿ ಬರಿಯರೆ ಆಪುಜಿ. ಎದುರು ದೇವಿನ ಗುಡಿ ಉಂಡು. ಎಂಕ್ಲೆ ಸಂಚಾರ ಇಡೆ ಮುಟ್ಟ ಮಾತ್ರ. ಇರ್ ಇಲ್ಲಗ್ ಪೋಲೆ ಪಂದ್ ರಾದ್ ಮಾಯ ಆಪುಂಡು. ಸಂಕಪ್ಪಗ್ ಸಮಾಧಾನ ಆಂಡ್. ಕುಲೆಕ್ಕುಲು ಈತೊಂಜಿ ನಯ ವಿನಯಡ್ ಉಪ್ಪುವನ ಅಂದ್. ಎಂಚನೆ ಉಪ್ಪಡ್ ಆ ಕಾಡ್ ಸಾದಿಡ್ ಬನ್ನಗ ಪಾತೆರೊಂದು ಬತ್ತ್ಂಡತ್ತ ಆತೇ ಯಾವು ಪಂದ್ ತನ್ನ ಬೇಲಿದ ಪಡಿನ್ ಜಾರದ್ ಇಲ್ಲದ ಜಾಲ್ಗ್ ಜತ್ತ್ದ್ ಕೈಟಿತ್ತಿ ಕೋರಿದ ಚೀಲೊನು ಜಗಲಿಡ್ ದೀತ್ ಮುಂಡಾಸು ಬಿಚ್ಚಾದ್ ಲುಂಗಿ ಸೊಂಟೊಗು ಕಟೊಂದು ಇಲ್ಲದ ಬಾಕಿಲ್ ಬೊಟ್ಟುದು ಬುಡೆದಿನ್ ಲೆಪ್ಪುವೆ. ಸಂಕಪ್ಪನ ಬುಡೆದಿ ಬಾಕಿಲ್ ದೆತ್ತ್ದ್ ಪಿದಯಿ ಬರ್ಪಲ್. ಅಲೆಡ ಪನ್ಪೆ ಅಲಾ ಚೀಲೊಡು ರಡ್ಡ್ ಒಟ್ಟೆ ಕೋರಿ ಉಂಡು. ಅವೆನ್ ಇತ್ತೆನೆ ಕರೆಂಚಾದ್ ಕಾಯ್ತ್ದ್ ದೀಲ. ಎಲ್ಲೆ ಎಲ್ಲೆ ಕಜಿಪು ಮಲ್ಪೊಲಿಂದ್. ಯಾನ್ ಮೀದ್ ಬರ್ಪೆ ಪಂದ್ ಬೆಂದ್ರ್ದಂಚಿ ಪೋಪೆ. ಆಯೆ ಮೀದ್ ಬನ್ನಗ ಬುಡೆದಿ ಕೋರಿದ ಚೀಲೊನು ಪತೊಂದೇ ಉಂತಿನೆನ್ ತೂದು ಈ ದಾನೆ ಬಾಕಿ ಕೋರಿನ್ ಕರೆಂಚವುಜನ ಪನ್ನಗ ಆಯನ ಬೊಡೆದಿ ಚೀಲೊನು ತಿರ್ತ್ ಕುಡ್ಪುವಲ್. ಚೀಲದ ಉಲಯಿಡ್ದ್ ರಡ್ಡ್ ಕಣಕ್ದ ತುಂಡುಲು ಬೂರುಂಡು. ಅವೆನ್ ತೂದು ಎಲ ಎಂಕ್ ತಿಕ್ಕಿನ ರಡ್ಡ್ ಮಲ್ಲ ಮಲ್ಲ ಒಟ್ಟೆ ಕೋರಿಲು ದಾದಾಂಡ್. ಓಹೋ ಉಂದು ಆ ಕಾಟುಕುಲೆತ ಖತರ್ನಾಕ್. ಅವ್ವೇ ರಡ್ಡ್ ಕೋರಿನ್ ಎಂಕ್ ಗೊತ್ತಾವಂದಿಲೆಕ ತಿಂದ್ದ್ ಮರತ ತುಂಡು ದೀತ್ಂಡ್. ಐಕೇ ಇಡೆ ಮುಟ್ಟ ನೇಲೊಂದು ಬತ್ತಿನೆಂದ್ ನೆರಿಯೆರೆ ಸುರು ಮಲ್ತೆ. ನಾನೊರ ತಿಕ್ಕಲ ಕೋರಿದ ಬಾಲ್ಗ್ ಚರ್ಮ ಕಟ್ಟ್ದ್ ಕುತ್ತಂದೆ ಬುಡಯೆ. ಈ ಅಲ್ಪನೆ ಪಾಮಜಿ ಆವೊಡುಂದು ನೆರ್ನಗ ಬುಡೆದಿಗ್ ನಿದ್ರೆದ ಅಮಲ್ಡ್ ವಿಷಯ ಅರ್ಥ ಆವಂದೆ ಕೋರಿ ಪೋಂಡ ಪೋವಡಂಚಿ. ಒರ ಬಲೆ ಉಲಯಿ ಮುಲ್ಪ ನಿದ್ರೆಡ್ ಸೈಪುಂಡು ಆರ್ನ ಬೇತೆನೆ ಪಂಡ್ದ್ ಕಂಡನಿನ್ ಉಲಯಿ ಲೆತ್ತ್ದ್ ಬಾಕಿಲ್ ಪಾಡುನವು. ಉಂದು ಇನಿತ ಖತರ್ನಾಕ್ ಕಾಟುಕುಲೆತ ಕತೆ.